ಬ್ಯಾಕ್ ಟು ನ್ಯೂ ಬ್ಲಾಗ್. ಸೊ ಇನ್ನಿತ ಬ್ಲಾಗ್ ತಾಲೂಕು ಗೊತ್ತು ಜನ ಕಸಿನ ಬ್ಲಾಗ್ ಮಾಡ್ತಾಡ ಒಂದು ಬ್ಲಾಗ್ ಅಟ್ಯಾಚ್ ಹಾಕೋಡು ಈ ಜನ ಗೊತ್ತಿದೆ. ಸೊ ಕೋಡತ್ತು ಮೊದಲ ಬ್ಲಾಗ್ ಅಂತ ಪತ್ತೆ ಬರ್ಸ ಬತ್ತಿತ್ತು ನಂದು ಇನ್ನು ಬರ್ಸ ಇಚ್ಚಿದ್ದು ನಾರ್ಮಲ್ ಒಂದೇ ದಿನ ಬರ್ಸವಲ್ಲ ಜೋರ್ಲ ಬರ್ಪುಚಿ ನಾರ್ಮಲ್ ಇಪ್ಪಡು ತೂಕ ಇನಿ ದಾಯಿ ತಪ್ಪುಳ ಆಪುನು ಪಂದೆ ಕಡಪುಡಿಯಡ ಒಂದಿನ ಎನ್ನ ಒಂದಕ್ಕೆ ಪಾಡ್ವೆ ಆ್ಯಸ್ ಯೂಶುವಲ್ ಬ್ಲಾಗ್ ಪಾಡ್ಗ ರೂಮ್ ಹೋಗುತ್ತೆ ಬಾಯ್. ಹಾಯ್ ಹಲೋ ಇನಿ ಸ್ಪೆಷಲ್ ಎಗ್ ಬುರ್ಜಿ ರೆಡಿ ಮಾಡ್ತೊಂದಿಲ್ಲ. ಎಗ್ ಬುರ್ಜಿ ರೆಡಿ ಆಂಡ್ ಯಾನು ರೂಮು ಬತ್ತೆ ಬ್ರೇಕ್ಫಾಸ್ಟ್ ಮಲ್ಪರೆಗೆ ಅಂತ ಅದನ್ನು ನೈಟೇ ಪಡೋದಿಲ್ಲ ಎಂಟು ನೊಚ್ಚಿ ತಿನ್ಕ ಬಂದ ಆಸೆ ನನ್ನ ಬಟ್ ಹಿಂಗೆ ನೊಚ್ಚಿ ಚೇಂಜ್ ಆಗ್ತಂದು ಗೊತ್ತು ಇಲ್ಲಡಿ ಸಂಕ್ರಾಂತಿ. ಸೊ ಅಮ್ಮ ಹೆವಿ ಬ್ಯುಸಿ ರಿಸೀವ್ ಅಂತ ಪ್ಲ್ಯಾನ್ ಒಂದು ಟಿಜ್ಜಿರ ಅನಿಸ್ತೆ ನೆಟ್ಟೆಲ್ಲ ಅರ್ಧ ಖಾಲಿ ಅಂಡ್ ಬಟ್ ಅರ್ಧ ಬಂಡೆ ನಾನು ಆಲ್ರೆಡಿ ಖಾಲಿ ಇತ್ತು ಒಂತಿತ್ತಂಡೆ ಒಂದಿನ ಖಾಲಿ ಮಲ್ಪೋನು. ಸೊ ಸದ್ಯಕ್ಕೆ ನಾನು ಜಪ್ಪು ಹೆಂಗೆ ಬಡವು ತಗ್ಗಡು ನಾನು ಜತ್ತದು ಮಗ ಬೈಯ ತೂಕ ನೆಟ್ಟೆಲ್ಲ ಫುಲ್ ಖಾಲಿ ಖತಮ್. ಸೊ ಲೆಟ್ಸ್ ಈಟ್ ಸಮ್ ಓ ಮೈ ಗಾಡ್ ಒಂದು. ಸೊ ಇನ್ನಿತ್ತು ಹೆಂಗೆ ಉದಾಸೀನ ಅದು ಪೋತುಂಟು ಹೆಂಗೆ ಅಡಿಗೆ ಮಾಡ್ತಾಯಿದ್ದದನ್ನು. ಸೊ ಆಲ್ರೆಡಿ ಬ್ಲಾಗ್ ಕಂಟಿನ್ಯೂ ಮಾಡಿದೆ ಮಾರ್ನಿಂಗೆ ಮಸ್ತ್ ಹೇಗೊಂತೆ ಬಡ ಒಂದು ಯಾಂಡ ಆಲ ಬಂದಿದೆ ಫುಡ್ ಪುಲ. ಸೊ ಅಂಚದು ಗಂಟೆ ಆಯ್ತು ಮಾರೆ ಎರಡು ಮುಕ್ಕ. ಸೊ ಎಂತಿರ್ತು ಪೋದು ದಾಲೊಂಜಿ ಕನಕ ಹೆಂಗೆ ಹೆವಿ ಬಡ ಒಂದುಂಟು. ಸೊ ಅಂಚ ದಾಲೊಂಜಿ ಕನಕ ಚಾಕ್ಲೇಟ್ ವೀಕಿ ದಾಲ ತಿನ್ಕ. ಸೊ ಗಾಯ್ಸ್ ನಮ್ಮ ತಿನ್ಕ ಚಾಕ್ಲೇಟ್ ಹಸ ಒಂದುಂಟು. ಸೊ ಚಾಕ್ಲೇಟ್ ಯಾವುದು. ಸೊ ಗೈಸ್ ಓ ಮೈ ಗಾಡ್ ಚಾರು ಸ್ಲಿಪ್ ಅಪ್ ಹೋಗ್ತಾ ಮಲ್ಪ ಇಲ್ಲಿ ಫುಡ್ ಆರ್ಡ್ರ್ ಮತ್ತೆ ನೀನು ಆಪ ತಿನ್ಕ ಬಂದ ಆಪಂ ವಿತ್ ದಾದ ಪಂಡ ಕೋರಿ ನಾನು ಕರಿ ಆರ್ಡ್ರ್ ಮಾಡ್ತೀನಿ ಅದನ್ನು ಕೊಡ್ತೀರ ಕರಿ. ಸೊ ಎಸ್ ಚಿಕನ್ ಕರಿ ಚಿಕ್ಕ ಬಡ ಒಂದಿಟ್ಟು ಆರ್ಡ್ರ್ ಮಾಡಿದೆ ಹೆಂಗೆ ಮಸ್ತ್ ಆಸೆ ಆ್ಯಂಡ್ ಆಪ ತೋದು ತೆಸ್ತಲೆ ಆಪ ಒಬ್ಬ ಮಸ್ತ್ ಕೊಡ್ತೀವಿ ಚಿಕನ್. ನಾರ್ಮಲ್ ಚಿಕನ್ ನಾರ್ಮಲ್ ಒಂದು ಚಿಕನ್ ಕರಿ. ಸೊ ತಿನ್ಕ ಈ ಫುಡ್ ಮಲ್ ಜಂಜದ ಆಪ ಬಕ್ಕ ಚಿಕನ್ ಕರಿಗೆ ತೊಂಡೆ. ಸೊ ಅದೇ ನಮ್ಮ ತಿನ್ಕ ಟೇಸ್ಟ್ ತುಪ್ಪ ಮುಲ್ತ ಆಪ ಮರ ಪರಿ ಮಾಡಿದ್ದೆ ಬರೋದು ಸೇಮ್ ಊರ್ದ ಮತ್ಲಕನೆ ನಮ್ಮ ಟೇಸ್ಟ್ ಮಾಡ್ಬೇಕ ಕರಿ ಮಾತ್ರ ಮಸ್ತ್ ನೀರು ಅದೇ ಅಂಕು ಲೇಟ್ ಮಾಡ್ಕೊ ಓಡ್ತಿಲ್ಲ ಕಾವನಟ್ಟು ಅದೇ ಟೇಸ್ಟ್ ಉಂಟು. ಇನಿ ಬೈಯದ ಸ್ಪೆಷಲ್ ಪೂರಿ ರೆಡಿ ಆವೊಂದುಂಡು. ರೆಡಿ ಆಂಡ್ ಐಕ್ ತೆತ್ತಿದ ಗಸಿ ತೊಟ್ಟಿ ತಿನ್ಪಿನಿತ್ತು. ನನ್ನ ಕಸಿನ್ ಆಗಲ್ಲ ಇನ್ನು ಒಂಚಿ ಒರಿ ಕಾಡಪಟ್ಟೆ ಬ್ಲಾಗ್ ಪೂರಿ ಮಲ್ದರಗಲ್ಲಾಡೆ. ಸೊ ಎಂಕ್ಲು ಹೆವಿ ಬಡ ಒಂದು ಮಾರ್ನಿಂಗ್ ಆತಡು 7:14. ಸೊ ಯಾಂತ ಪೋದು ಪರೋಟಗೆ ತೊಂಗ. ಸೊ ಏನು ಎಗ್ ಬುರ್ಜಿ ಮಲ್ತು ತಿನ್ಕ. ಸೊ ಲೆಟ್ಸ್ ಗೋ. ಪರೋಟದ ಪ್ಯಾನ್ ಕ್ಯಾನ್ಸಲ್ ಮಾಡಿ ಸೊ ಯಾಂತ ಮತ್ತೆ ದೋಸೆ ತಿಂತಾರೆ.
fresh milk tea. Dosa guys, fresh milk tea. Oh morning and it's the time 7:32. Oh इथं रूम पोई तुका ini dah ada pada vlog आपण तुका. So let's go. Going. Oh.